ಸರಿ, ಎತ್ತ ಬರ್ತೇನೆ ಅದು ಸೌಂಡ್. ಅಯ್ಯಪ್ಪ! ದೀಯಲಿ. ಪರಿಮಳ ಉಂಡು, ಬೇರೆ ಪರಿಮಳ ಬರ್ಪ. ನಾ ಏನು ಇಂಚಿನ ಪರಿಮಳ ಬರ್ಪುನಿ? ಪರಿಮಳ ಗುರ್ತೈತ್ರ ಮಾತ್ರ ಎಂದೆತ್ತು ನೋಡು. ಅವು ಇಪ್ಪುನಿಗೆ ಐನ್ ಪರ್ರ ಬಲ್ಲಿಗೆ ಮಾತ ಮಾತ ಕೊಂಡವು ಅಂಚೆನೆ ತೂವರ ಅಂಚೆನೆ ಬೇತೊಂಜಿ ನಮ್ಮ ರೀತಿದ ದೈ ಉಂಡು. ಕೊಲ್ಪುಗು ಪಂತನ ಮದ್ದು. ಕೊಲ್ಪು. ಕೊಲ್ಪುಗು. ಬೇರೆ ಬೇರೆ ಗ್ಲಾಪ್ ಉಂಡು. ಬೇರೆ ಬೇರೆ ಆಪುಂಡು. ಕೈಪಡ. ಕಾಯ್ಪುಂಡೇಜಿ ದಾಲೇಜಿ. ಪೂರೆರೆಗ್ಲ ನಮಸ್ಕಾರ. ಪೂರೆರೆಗ್ಲ ನಮಸ್ಕಾರ. ಬೊಕ? ಎಂಚ ಮಾತ ಉಲ್ಲಾರ್ ನಿಕ್ಲು? ಅಂದ್, ನಿಕಲ ಊರುಡು ಬರ್ಸ ಬರ್ಸ ಎಂಚ ಉಂಡು? ಎಂಚ ಉಂಡು? ಎಂಕಲ್ನ ಊರುಡು ಬರ್ಸ ಬರೋದುಂಡು, ಮರಿಯಲ ಬತ್ತುಂಡು. ಓಡ್ಲ ಮರಿಯಲ ಉಂಡು, ತಿರ್ಗುದ ಬೊಲ್ಲ ಬತ್ತುಂಡು. ಅಂದ್. ಕೈ ಕಂಜಿಲು ಬರೋದಿಲ್ಲ. ತೂಲಿ, ಎಂಕಲ್ನ ಕೈ ಕಂಜಲಿ. ಕೈ ಹ್ಮ್. ಅವು ಸಿಂಧೂರಿ, ಅವು ಬೊಳ್ಳಿ. ಹ್ಮ್. ಅಲ್ಲ, ಬಿರೋದು ಬತ್ತಲ್ಲ. ಅಂದ್, ಸರಿ. ಇನ್ನಿತದಾದೆ ಸ್ಪೆಷಲ್? ಕಸ ಅದಿಕ್ಕ ನಮ್ಮ. ಕಸಾಯನೆ? ಬೇರಿ ಬೇರೆಗ್, ಸೊಂಟ ಬೇರೆಗ್ ಮತ್ತೆ ಆಪುಂಡು. ಕೊಲ್ಪು ಅತ ಬುರ್ನೆಕ್ ಬಾರಿ ಎಡ್ಡೆ ಆಪುಂಡು. ಆಯ್ತಾ ಕಷಾಯ ಬೇರ್ದ. ಅಂದೆ. ಐದು ಒಂಜಿ ತಿಕ್ಕ ಪೋಯಿ ಅಲ್ಪ ಬೈಲ್ಡ್ ಒಂಜಿ ದೈ ಉಂಡು. ಅಂದೆ. ಐತ ಒಂಜಿ ಬೇರ್ ಕೊಂದರ್ತಾರ. ಏರೆಗ್ಲ ಪರೊಲಿ? ಪರೊಲಿ, ಏರೆಗ್ಲ ಪರೊಲಿ. ಕೊಲ್ಪು ಬುರ್ನಾಕ್ಲೆಗ್, ಸೊಂಟ ಬೇನೆಗ್ ಅತ್ ಇಂಚಲ ಪರೊಲಿ. ಸಂಪತ್ ಅವು ದಾಲೊಂದು ಇಚ್ಚಿ, ಏರೆಗ್ಲ ಪರೊಲಿ. ಹ್ಮ್. ಸರಿ. ಬೇರೆ ಅಪ್ಪ ಬೇನೆಗ್, ಗಂಡ. ಸೊಂಟ ಬೇನೆಗ್ ಅವೇ ಕೊಲ್ಪು ಬುರ್ನಾಕ. ಅಂದ್. ಐಕ್ ಮಾತ ಬಾರಿ ಎಡ್ಡೆ. ಅಂದೆ. ಅಪಗ ಅವೇ ನಮ್ಮ ಒಂಜಿ ಅವು ಕಷಾಯ ದೀಯರ ಒಂಜಿ ದೈ ಬೋಡ್ ನಮಕ್ ಅಂಚ. ದೈ ಉಂಡು ತೋಟೋಡು. ಹ್ಮ್, ಆಯ್ತಾ ಬೇರೆ? ಹಾ, ಆಯ್ತಾ ಬೇರು ಬೇರು. ಹಾ, ಸರಿ. ఒక అయితే ಬಿತ್ತು ಮಾತ ಹೆಚ್ಚಿನಗೆ ಎಣ್ಣೆ ಮತ್ತೆ ಅದು ಮಲ್ಪೇರಿಗೆ ಅದಾವ. ಹೆಚ್ಚಿನ ಮಲ್ಪೇರ್ದು ಗೊತ್ತಿಜ್ಜಿ. ಬಿತ್ತಲು ಹಾಕುದು, ಆಯ್ತು ಕಾಯಿ ಹಾಕುದು. ನಿಕ್ಲೆಗ ಎಂಕ್ಲ ದೈ ತೋಷ್ಪವ. ನಿಕ್ಲೆಗ ಐತ್ ಹಿಡ್ದು ಜಾಸ್ತಿ ಹೆಚ್ಚಿನ ಮಾಹಿತಿ ಗೊತ್ತಿತ್ತು ನಂದಾಂಡ ನಮಕ್ ತೆರಿಪಾಲೆ ಕಮೆಂಟೆಡ್. ಉರಿಯಗ ಉರಿಯಗ ಹೆಲ್ಪ್ ಆಪುಂಡು ಇದಕ್ಕೋಸ್ಕರ. ಸೊ ಅಂಚ ನಮ್ಮ ಕೊಲ್ಪು ಬುರ್ತದ ಬೇತೆ ಬರ್ದೆ ಕೊಂದರ್ಪುಜೇರು. ಕೊಲ್ಪುಗು ಬರ್ದೆ ಅವ್ವೆ. ಅವ್ವೆ. ಅವ್ವೆ ಐತನೇ ಬೇರು. ಕೆಲವರಿಗೆ ಭಾರ ಮತ ದೇರ್ತನಂದಾಂಡ. ಪೇಂಟೆದವರಿಗೆ ಮತ್ತೆ ಬೇತೆ ಇಪ್ಪುಡು. ಅವ್ವೇ ನಾವು ಒಂದು ತೂದು ಪರೋಡು. ಅತೆ. ಬೊಕ್ಕೊಂಜಿ ಪರ್ದು ದಂಡ ಹೆಚ್ಚಿನ ತಡ ಇರ್ಕುಡಿಗೆ ಏನಾಯ್ತ ನಾವು ಆಪುಡಿಗೆ ಪೇಂಟೆದವರಿಗೆ ಇಪ್ಪುಡು. ಅಂದೆ. ಮಾರ್ಗದವರಿಗೆ. ಹಾಂ, ಸರಿ. ಎತ್ತ ಬರ್ತೇನೆ ಅದು ಸೌಂಡ್. ಅಯ್ಯಪ್ಪ! ಬಾ ಬಾ, ಅಯ್ಯಪ್ಪ, ಬಾ. ఒక ಲೈಟ್ ಒಂಜಿ ಕೆಂಪಿಪ್ಪುಡು. ಐನ್ ಪರ್ರ ಅಲ್ಲಿ ಗುರ್ತೈತ್ರ ಮಾತ್ರ ಎಂದೆತ್ತು ನೋಡು. ಅವು ಇಪ್ಪುಡಿಗೆ ಐನ್ ಪರ್ರ ಬಲ್ಲಿಗೆ ಮಾತ ಮಾತ ಕೊಂಡವು ಅಂಚೆನೆ ತೂವರ ಅಂಚೆನೆ ಬೇತೊಂಜಿ ನಮ್ಮ ರೀತಿದ ದೈ ಉಂಡು ಅಂಚೆನೆ. ಸರಿ. ಇತ್ತೆ ಬರ್ಸ ಬುಡ್ತುಂಡು. ಯಾಕಡೆ ಜೋರು ಬರ್ಸ ಬರೋದು. ಬರ್ಪುಡ. ಅಂಚ ನಮ್ಮ ಇತ್ತೆ ಬತ್ತ ಬರ್ಸ ಒಂಚೂರು. ದೈ ಉಂಡು. ಹ್ಮ್. ತೋಟೋಡಿತ್ತಿನ ಉಂಡ ತುಕ ದೈದ ಉಂದು ಅವು ಮಲ್ಲ ತೂವಲಿ. ಮರತ್ತಲೆ ಇಂದು ದೈ ದೈ. ಆಪುಂಡು. ಅಂಡ ಅವು ಮಗ್ಗಿರ್ತದೆ ದೈ ಕಗ್ಗದ ಹೇಳಿ. ಇಂದು ಇಂಚಿನಂತುಲ ಸರಿ ತೋಷ್ಪಾವೆ, ಇರೆ ತೋಷ್ಪಾವೆ ದಾದ ಅಂದ್ ತೂವಲಿ. ಅವ್ವೇದೆ. ಇಂದು ಇಂಚ ದೈ ಬರ್ಪುಂಡು. ನೆಕ್ಕೊಂಜಿ ಕಾಯಿ ಆಪುಂಡು. ಹಾ, ಕಾಯಿ ಆಪುಂಡು. ಅವು ಕಾಯಿ ಮುಳ್ಳು ಮುಳ್ಳು ತೊ. ನೆತ್ತ ಪುದರ್ದಾದೆ ತುಳುಟು? ತುಳುಟು ಕಿನ್ನಿ ಆಲ್ಬುಡು ಉಂದು. ಕಿನ್ಯಲ್ ಬೂರು. ಹ್ಮ್, ಕಿನ್ನಿ ಆಲ್ಬುಡು ತುಳುಟು. ಬೊಕ್ಕ ಕನ್ನಡ ಕನ್ನಡದ ಹರಳೆಣ್ಣೆ ಅಂದ್ ಪನ್ಪೆ. ಹರಳೆಣ್ಣೆಯ ದೈ ಪನ್ಪೆರತೆ ಗಿಡ. ಕಾಯಿ ಎಣ್ಣೆ ಪನ್ಪೇರತ. ಅಂದ್ ಅಂದ್ ಅಂದ್. ಅವು ನೆತ್ತಿಗೆ ಮತ್ತ ಸಂಪತೆ, ಕುಜಾಲ್ ಬರ್ಪುನೆಗೆ ಮತ್ತ. ಅವೇ ಪಣ್ಣದ ಐತ ಕಾಯಿದ ಮತ್ತೆ ಇಂಚಿನ ಮತ್ತೆ ಮಲ್ಪೇರು. ಅವು ಎಂಚಿನ ಅಲ್ಪೇರು, ಅವು ದೈ ಮಗರ್ದನ. ಅದೇ. ಐತಿ. ಅಪಂಡ ಇಂದು ಐತ ಕಾಯಿ ನಮ್ಮ ಕುಜಲ್ಗ್ ತರೆ ಕುಜಲ್ಗ್ಲ ಆಪುಂಡು, ನೆತ್ತಿಗ್ಲ ಸಂಪತೆ. ತರೆಕ್ಲ ಪಾಡು. ಅಪಂಡ ಇಂದು ಎಂಚಿನ ಕೊಲ್ಪ ಬೂರ್ನೆಕ್ ಬೇರೆ ಬೇನೆಕ್ ಬಾರಿ ಎಡ್ಡೆ. ಬಾರಿ ಎಡ್ಡೆ. ಕೊಲ್ಪು ಬುರ್ನೆಕ್ ದುಂಬು ನೆನ್ನೆ ನಾಡ್ದು. ಐಟ್ ನಾನೊಂಜಿ ದೈ ಬರ್ಪುಣತೆ ಇರ್ ಪಂಡರತ, ಒಂಜಿ ಕೆಂಪುದ ಬರ್ಪುನೊಂದು. ಅವು ಇಂಚಿನ ಬೇಲಿ ಅಲ್ಬುಡ ಅನ್ಪೇರು. ಐನ್ ಮತ್ತೆ ತಿನ್ ಪರ್ಪುಚಿ. ಅದೇ. ಐನ್ ಪರ್ಪುಜಿ. ಇಂಚಿನ ಬೇತೆ ನಮ್ಮ ಉಂಡಿಗೆ ಐಲ್ಲ ಪರ್ರಾಲಿಗೆ ಮಾರ್ಗದಾರಿಟ್ ಮತ್ತೆ ಇಪ್ಪುಡು. ಇಂಚಿನ ಎತ್ತಲುಂಡು ಮಾರ್ಗದಾರಿಟ್. ಅದೇ. ಪೇಂಟೆಲೆಡು ಮಾರ್ಗದಾರಿಟ್ ಇಪ್ಪುಡು. ಅಂಡ ಅವು ಒವೊಂದು ತೂದು ಗುರ್ತ ಪತ್ತದು. ಸರಿ, ಯಾ ಕುಡೋರ ಸರಿ ತೋಷ್ಮಿ. ಇಂದೆ ಒಂಜೇ ದೈ ಉಪ್ಪುನಿ ನಮ್ಮ ತೋಟೋಡು. ತೂಲೆ, ಒಂಜಿ ಮಲ್ಲ ಮರ ಇತ್ತು, ದೈ ಆದಿತ್ತುಂಡು. ಇವತ್ತು ಇತ್ತು ತೋರಲ್ಲ ಹಾಪುಂಡು, ಮರತ್ತ ಲೆಕ್ಕನೆ. ಮರತ್ತ ಲೆಕ್ಕ ಹಾಪುಂಡು. ಆಯ್ತು ಕಾಯನಗ. ಇತ್ತೆ ಬರ್ಸಾತೆ ಅಂಚೂರು ತೆಗಲ್ದುಂಡು. ಕಾಯಿನ ಅಂಚೆನೆ ಬುಡ್ಕ ಎಂಚಿನ ಬೇರು ಪೋದು ದೈ ದಿಂಜ ಹಾಪುಂಡು ಆವಡ್. ಕೆಲವರಿಗೆ ಒಂಜಿ ಡೌಟ್ ಉಪ್ಪುಂಡು, ದಾದ ಪಂಡ ಈ ಬಂಜಿನಕ್ಲು ದೆತೊನೊಲಿಯಾ ಇಜ್ಜ ಅಂದ್. ಏರೆಗ್ಲ ಪರೊಲಿ, ದೆತೊನೊಲಿ. ಬಂಜಿನಕ್ಲೆಗ್ಲ ಬಂಜಿನಕ್ಲೆಗ್ಲ ದಾಲ ಸೊಂಟ ಬೇನೆ ಲಕ್ಕಂದಂಡ ದೆತೊನೊಲಿ. ದೆತೊನೊಲಿ. ದಾಲ ಆಪುಜಿಂದು. ದಾಲ ಆಪುಜಿ, ಏರೆಗ್ಲ ಪರೊಲಿ. ಏರೆಗ್ಲ ಪರೊಲಿ. ಹಾ, ಸರಿ. ತೂವಲಿ, ಆ ನೀರೆ ಸರಿ ತೋಷ್ಪ. ಹರಳೆಣ್ಣೆ ಗಿಡ, ಹರಳೆಣ್ಣೆ ಮಲ್ಪುನ ಗಿಡ ಪನ್ಪೆರತ, ಒಂಜಿ ಕಾಯಿ ಆಪುನ ಕನ್ನಡಡು ಹರಳೆಣ್ಣೆ ಗಿಡ ಅಂದ್. ಅವು ಮಗ್ರದ್ದು ಬೇರು ಮೇಲ್ಗೆ ಮೇಲ್ಗೆ ಮಗ್ರದ್ದು ಮಗ್ರದ್ದು ಹೋದವು. ಇಜಿಂದಡ ಬೇರು ತೋರ ಬರ್ಪುಡಾಯ್ತು. ಉಮಿಲ್. ಉಮ್ಮಿಲು ತೋಟಕ. ತೂವಲಿ, ಐತ ಬೇರ್, ಐತ ಬೇರ್ ದೆಪ್ಪೆರೆನೆ. ಹಾ, ಖಾಲಿ ಬೇರು ದೆಪ್ಪುನ. ಸರಿ. ಬೇರು ದೆಪ್ಪುನ ಬೇರೆ ಕಸಾಯ ದೀಪುನ ಬೇರು. ಅವು ಮಗ್ರದ್ದು ಅಂಚಾತನ. ಮುರಣಿಯರ ಒಂಜಿ ಚೂರು ಕಸ ಗೆಲ್ಲಡೆ ಗೆಲ್ಲೆ ಬೈದನತೆ ಅವಲ ಅವಲ ಪಿಲ್ಲೆ ದೀಲಕ ಅವನ ಅಡೆಗೆ ಬೇರೆ ಕೊರ್ಪುಡ ಕೊರಡ್ದ ಕಾಯಾದು ದೈ ಬೇರೆ ಬೇನೆಗೆ ಪಂದಿನ ಅಂಚಿನ ಮರ್ದು. ಪಂತಿನ ಮರ್ದು ಸೊಂಟ ಬೇನೆ ಕೊಲ್ಪು ಕೊಲ್ಪು ನಾನೊಂಜಿ ಪನ್ಪತೆ ನಮ್ಮ ಕಡೀಲ್ದ ಬೇರು. ಅವಲ ಬೇರೆ ಬೇರೆ ಬಾರಿ ಇಂದು ಕೊಲ್ಪುಗು ಪಂತಿನ ಮರ್ದು. ಕೊಲ್ಪು ಕೊಲ್ಪುಗು ಬೇರೆ ಬೇನೆಗೆ ಲಾಪುಂಡು. ಬೇರೆ ಬೇರೆ ಲಾಪುಂಡು ಅಣ್ಣ. ಬೇರೆ ಬೇರೆ ಅಣ್ಣ ಈ ಕೊಲ್ಪು ಅಣ್ಣ ಅವು ಒಂಜಿ ನಮ್ಮ ಬಗ್ಗದು ಸರ್ತಂತುನಾಗ ಮತ್ತ ಬೆಡ್ಲಕ್ಕುಡತ ಐಕ್ಕು ಮತ್ತ ಬಾರಿ ಎಡ್ಡೆ. ಬಾರಿ ಎಡ್ಡತೆ. ಸರಿ ಸರಿ ತೂವಲಿ ಬರ್ಸ ಬರ್ಪುಣ ಅಂದ್ ಪರೋಲಿ ಅತೆ. ಮಣ್ಣು ಮೆದು ಇತ್ತಿನ ಏಟ ಆತುಂಡು ಇತ್ತೆ ಬರ್ಸತೆ. ಬರ್ಸತ ಇಜ್ಜಿಂದ. ನಮ್ಮ ಕೊಂಜಿ ಬೇರೆ ಯಾವ್ಜೆ ಒಂಜಿ ಯಾವ್ದ ತೂಲಿ ಬೊಕ್ಕ ತೋಷ್ ಮಣ್ಣುಂಡು. ತೂವಲಿ ಬೇರು. ತೂವಲಿ ಬೇರು ಇದು ಒರಿಯಾಗ ಹೆಲ್ಪ್ ಆವಡು ಪಂದ್ ನಮ್ಮ ವಿಡಿಯೋ ಮಂತೊಂದುಲ್ಲ ಗೊತ್ತಿ ಗೊತ್ತಿತ್ತಿನ ನಮ್ಮ ಪನೊಂದುಲ್ಲ ಅತೆ. ಅವೆ ಗೊತ್ತಿದ್ರೆ ಇಜ್ಜಿನ ಇಜ್ಜಿ ನಿಜ ಪತ್ತ ದಕ್ಕೊರ್ಚಿ ಇಲ್ಲಿ ಉಂಡೈತೆ ಇಲ್ಲಿ ಉಂಡು ಬಿಟ್ಟೆ. ತೂವಲಿ ನಾವು ಪೂರ ಬೇರೆ ದೆತ್ತನತ. ಅಂದಂದು ನಾನು ಒಂಜಿ ಪರಿಮಳ ಉಂಡಾ? ಪರಿಮಳ. ಬೇರೆ ಪರಿಮಳ. ನನ್ನ ದೀಯಲಿ. ಪರಿಮಳ ಉಂಡು ಬೇರೆ ಪರಿಮಳ ಬರ್ಪು ನಾ ಏನು ಇಂಚಿನ ಪರಿಮಳ ಬರ್ಪು. ಪರಿಮಳ ಉಂಡು. ಬೇರೆ ಪರಿಮಳ ಉಂಡು ಇಂದು. ಓ ಬೊಕ್ಕ ಈ ಬಿತ್ತು ಮುರ್ಗದ ದೈ ಕೊಡಿಪುಡು ಅವು ಕಡ್ತದ ಬೋಡು ಏರೆಗ್ಲ ಗೊತ್ತಿಪ್ಪು ಜತ ಅವು ಒಟ್ರಾಸಿ ಬಲ್ಲೆ ಒಂದು ಕಡ್ಪುಣ ಕಡ್ಪೇರತ ಅಜ್ಜ ಕಡ್ತದ ಹೋಯ್ದೆ ಇತ್ತನೇ ತಗಿಲ ಉಂಡು ಎಷ್ಟಿತ್ತು ಗೊತ್ತುಂಡ. ಒಂಜಿ ದೈ ಓ ಅವ್ಲು ಒಂಜಿ ದೈ ಕೊಡ್ತದ. ಒಮ್ಮೆಲೆ ಉಂಡು. ಸರಿ ಮುಗಲ ಆತುಂಡು ನಾನು ಕೂಡ ಬರ್ಸ ಅರ್ಪಣ ಅಂದ್ ಬರ್ಸ ಬರ್ಪಣ ದುಂಬು ನಮ್ಮ ಐತೆ ಬೇರೆ ಪತ್ತೊಂದು ಪೋಡು ಇಜ್ಜಿನೊಂದು ಅಂಡ. ಬೇರೆ ದೆಕ್ಕದ ಅದು ಸೊಚ್ಪಾಗ. ಸರಿ ಸರಿ ಆವ್ ಆವ್ ಸರಿ. ಐತೆ ನಾನೊಂಜಿ ಬೇರೆ ಉಂಡು ಇಪ್ಪಡೆ ನಾನು ಐತೆ ಬೇರೆ ಬತ್ತದ ನನ್ನ ಬೋಡು ನಂಡ. ಹಾ ಸರಿ. ಇಪ್ಪಡೆ ದೈ ನೋಡು. ಪೋಯತ. ದೈ ಕಡ್ಪಂದೆ ಬೇರೆ ದೆಪ್ಪರ ಹಾಪುಂಡು ಅವು ಸರ್ತ ಇತ್ತು ನಂಡ. ಅಂದೆ ಸರಿ ಅಲ್ಬೂರು ತುಳುಟು ಕಿನ್ನಿ ಅನ್ಬೂರು. ತುಳುಟು ಕಿನ್ನಿ ಅಲ್ಬುಡು ಬೊಕ್ಕ ಕನ್ನಡ ಅವೇ ಹರಳೆಣ್ಣೆ. ಹರಳೆಣ್ಣೆ ಅಂದ್ ಮತ್ತೆ ಪನ್ಪೇರತ. ಅಂದೆ ಸರಿ ಅಪ್ಪಣ ಪೋಯತೆ ಬರ್ಸ ಬರೊಂದುಂಡು. ಬರ್ತದೆ. ಚಂಡಿ ಚಂಡಿ ಚಂಡಿ. ಬೇರೆ ಬೇರತೆ ಬೊಲ್ದು ಬೊಲ್ದುಂಡು. ಬೊಲ್ದು ಹಾಪುಂಡು ನಾನೆಲ್ಲ ಒಂಚೂರು ದೆಕ್ಕೊಡು ದಿಂಜದ ಮಣ್ಣು ದೆಕ್ಕಿ ನಾನು ಆ ಒಂಜೆ ಬೇರೆ ತಿಗುರ್ನ. ಅದೇ ಸರಿ ದೀಕತೆ ಕಷಾಯ ಪರಿಮಳ ಉಂಡು. ದೆಕ್ಕುಗ. ಹಾಂ ಸರಿ. ದಿಂಜದ ಮಣ್ಣು ದೆಕ್ಕಿ ಅಣ್ಣ ಮಣ್ಣು ಉಂಟು ಆಯ್ತು. ಅಂದ ಕುಜಾದ ಲೆಕ್ಕ. ಸರಿ. ನೆಟ್ಟು ದೀದು ಗುತ್ತುಗ. ಹಾಂ ಐಕದಾದ ಪಾಟ್ರ ಉಂಡು. ಜೀರ್ದರಿ ಪಾತ್ರೆ. ಜೀರ್ದರಿ. ಹಾಂ ಜೀರ್ದರಿ ಪಾತ್ರೆ ಜೀರ್ದರಿ ಪಾಡು. ಸರಿ ಗೊತ್ತುಡವಿನ. ಹ್ಞೂ ಗುತ್ತು. ಇತ್ತದ ಕ್ಲೀನ್ ಮತ್ತೆ ಗೊತ್ತಿಜ್ಜತೆ. ಏರೆ ಗೊತ್ತು. ಏರ ಪ್ರಾಯದ ಕ್ಲಿಯರ್ ಆಂಡಲಿ ಇತ್ತ ನಂಡ ಗೊತ್ತಾವಕ್ಲೇಗ್. ಅತ್ತು ನನ್ನೈತೆ ಏರೆಗ್ಲೈತೆ ಗುರ್ತಲ ತಿಕ್ಕು. ಇತ್ತೆ ಪೋದಿಂಚಿನ ಕೊಲ್ಪಾಂಡ ಒಂಜಿ ಟ್ಯಾಬ್ಲೆಟ್ ದೆತ್ತೊನ್ನು ಬರ್ಪೇರು. ತಿಕ್ಕುಡ. ಅಂದ್ ಮೆಡಿಕಲ್ ಪೋಪುಡು ಮೆಡಿಕಲ್ ಹಿಡ್ದು ನೆಲ್ಲೆದ್ದು ಬರ್ತದೆ ಒಂಜಿ ಚಮಚದ. ಜೀರಿಗೆ. ಜೀರಿಗೆ ತರಿ ಪಾಡೋದು. ಒಂದ್ ಚಮಚನೆ. ಒಂಜಿ ಚಮಚ ಅದೊಟ್ಟು ಪಾಡುದ ಜೀರಿಗೆ. ಸಣ್ಣ ಪೊಡಿ ಹಾಪುಜವು ಬೇರು ಐಟು ಒಂಜಿ ನಡುಟು ಒಂಜಿ ನರಂಬುದೆಲ್ಲ ಕೊಟ್ಟುದಾತ ಒಂದು ಐತ ಮೇಲ್ದ ಚೋಲಿ ಪೊಡಿ ಹಾಕುದು. ಅದು ಇಡಿಲ ದೀಯಲಿ ಬೆಯ್ಯ ರೆಟ್ಟೆ ಹಾಕುದು ಚೂರು ಆಯ್ತು ಅದು ಉಲ್ಪುಡಾತ. ನಮ್ಮ ಇತ್ತೆ ತೋಪುಡು ದೀವೊಂದುಲ್ಲ ಪಂಡ ಬೇರೆ ಒಂಚೂರು ಕಮ್ಮಿ ಉಂಟು ಇಜ್ಜಿನ ಮಣ್ಣದ ಕುದುಪೆಡು. ಮಣ್ಣದ ಕುದುಪೆಡು ದೀದು ಎಲ್ಲ ಉಂಟು ದೀದು ಪರವಾಗಿಲ್ಲ. ಪರವಾಗಿಲ್ಲ ಅತ್ತೆ. ಇದು ಸ್ಟೀಲ್ ದೀಕ್ ಅವನ್ನ ಕುದುಪೆಡು ದಿಂಜ ಬೇರೆ ತಿಕ್ಕು ಜಾತ ಐತೆ. ಅಂದ್ ಇಜ್ಜಿನ ಓ ಮರ್ದ ಮಲ್ಕೊಂಡು ನಾಡ ಮಣ್ಣದ ಕುದುಪೆಡು. ಕುದುಪೆಡು ಎಟ್ಟೆ. ಅತ್ತೆ ಜೋಕ್ಲೆಗ್ಲ ಪರೋದ್ಯಾ? ಏರೆಗ್ಲ ಬರಲಿ. ಏರೆಗ್ಲ. ಏರೆಗ್ಲ ಬರಲಿ. ಎಲ್ಲಿ ಜೋಕ್ಲೆ ಕೊರ್ಪುಜೆ ಬಜ್ಜಿ ಎಲ್ಲಿ. ಅತ್ತ ಅತ್ತ ಅಂಚತ್ತ. ಅಂಚ. ಅಲ್ಲ, ಸ್ಕೂಲ್ ಜೋಕ್ಲೆ ಪರೋದು. ಯಾವೆ. ಯಾ ಪೊಡಿ ಆಯ್ತ ಅಡ ಐದು ಪೊಡಿ ಹಾಪುಜ ಅವು ಮೇಲ್ದ ಚೋಲಿ ಮಾತ್ರ ಐತಂದು ಪೊಡಿ ಹಾಪುನ ಉಲಯ ಒಂಜಿ ಗಟ್ಟಿ ಮರ ತಲೆ ಕೈಪುನ ಐಕ್ ಅವು ಪೊಡಿ ಹಾಪುಜಿ. ಲೋಟ ನೀರು ಬೇಕಾ ಬೇರೆ ಉಂಟು. ಮೂಜಿ ಲೋಟೆ. ಹಾಂ ಮೂಜಿ ಲೋಟ ಅವು ಒಂಜಿ ಒಂಜಿ ಎರಡು ಲೋಟದ ತುಂತದ ಅವನ ಬೇರೆ ಉಂಟಾಯ್ತಾ ಬೇರೆ ತಿಂಜ ದೀಯೊಲಿ. ಹಾ ಸರಿ. ಮೂಜಿ ಲೋಟ ದಿಯರ್ ಬೇತೆ ದಾಲ ಪಾಡ್ರೆ ಇಜ್ಜಿ. ಬೇತೆ ಪಾಡ್ರೆ ಜೈಕ್. ಸರಿ. ದಾಲ ಚೀಪೆ ದಾಲ ಪಾಡೋಡ್ದು ಸಪ್ಪೆನೆ ಪರಲಿ ದಾನೆ ಕೈಪು ಜವು ಕೈಪುಲ್ಲಜ್ಜಿ ಮಂದಳ ಹಾಕಿಜವು ನೀರು ದಾನೆ ಕೈಪುದು. ಅದೇ ಹೋಲಿ ನಾನು ಇಂದು ಒಂದು ಲೋಟದ ಎರಡು ಲೋಟದ ಇಂದು. ರಡ್ಡು ಪೂಜೆ ಲೋಟ ದೀಯದ ಎರಡು ಲೋಟದ ಹತ್ತು ಆಂಡ ಬೇಯಿಸ್ತದೆ. ఒక ಗ್ಯಾಸ್ ಮಲ್ಲ ಅಲ್ಪದ ಕುದ್ದಿ ಕೇಳ್ನಂಟ ಗೆಡ್ಡು ಹೊಡ್ದಿದ್ದು ಬೀತೋ. ಅವು ಅಂದೆ. ಸರಿ. ನನ್ನ ಬೊಕ್ಕ ತುಕ್ಕ. ನನ್ನ ಬೊಕ್ಕ ತುಕ್ಕ. ಕಷಾಯ. ಕಷಾಯನೇ ತೂಲಿ ಕಲ್ಲರ್ ತೂಲಿ. ಕಲ್ಲರ್ ಅಂಚ ತೀರ್ಥರಿ ಮಾತ ಪಾಡ್ದು ದೀನತ. ಅಂದ. ಸರಿ, ಲೋಟೆಗೆ ಪಾಡೊಂದಿದ್ದೇರು ಒಂಚೊಂಚೂರು ಒಂಜಿ ಇಲ್ಲೇ ಲೋಟೆಡ ಅರ್ಧ ಎಲ್ಲೇ ಲೋಟೆಡ ಅರ್ಧ ಅತ್ತೆ. ನಿಜ ಒಂಜಿ ಲೋಟೆಲ್ಲ ಪರೋಲಿ ಅವರ ಪರ್ನಾಗ ಅಲ್ಲ ಪೂಜೆ ಕೈ ಪೂಜಾತ. ಹ್ಞೂ ಹ್ಞೂ. ಕೈಪಡ. ಕೈಪುಂಡಜ್ಜಿ ದಾಲಜ್ಜಿ ಖಾಲಿ ಜೀರಿಗೆದ ನೀರು ಈಚೆನ ಇಂಚನೆ ನೀರು ಪರ್ಲೆಕನೆ. ಅಂಚನೆ. ಅಂದ್ ನಿಕ್ಲಲ ಒಲಾಂಡಲ ತಿಕ್ಕದಿತ್ತು ನಂದಾನ ಅವರ ಟ್ರೈ ಮಲ್ಪಲೆ. ಅಂಚನೆ ಇಪ್ಪುಡು. ಅದೇ ಅಂಚ ಇದು ಅಂಚಿನ ಚೋಲಿ ಪೂರ ಉಲಾಯ್ತ ಮರ ಮಾತ್ರ. ತೋಲಿ. ಚೋಲಿ ಇದು ಆಯ್ತ ಬೇರೆ ಚೋಲಿ ಕುತ್ತುದು ನಾವು ಮರ ಆಯ್ತಾ. ಕೊಲ್ಪುಗ ಬಾರಿ ಎಡ್ಡೆ ಅಂಚನೆ ಮೆರಿ ಬೇನೆಗ್ಲ ಬಾರಿ ಎಡ್ಡೆ ಇದು. ಅಂಚನೆ ಒಲಾಂಡಲ ತಿಕ್ಕದಿತ್ತನಂದಾಂಡ ತಿಕ್ಕಣಂದಾಂಡ ನಿಕ್ಲ ಮಲ್ತು ತೂಲೆ ಪರ್ಲೆ. ವಿಡಿಯೋ ಇಷ್ಟ ಒಂದಿತ್ತನಂದಾಂಡ ಒಂಜಿ like share subscribe ಮಾಡ್ತಾರೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್.